For more Kambala updates, please subscribe to the channel. ಬಿಡ್ತೇನೆ. ಬೋಳದ ಗುತ್ತದಕ್ಲು ಕುಶಕರೆಟ್ ಲವಕರೆಟ್ ಶ್ರೀ ಮಹಾಮಾಯಿ ಕಲ್ಲೇರಿದಕ್ಲು. ಲವಕರೆತ್ತ ಲವಕರೆತ್ತ ಲವಕರೆತ ಶ್ರೀ ಮಹಾಮಾಯಿ ಕಲ್ಲೇರಿ ಪಂಜಿಕುಡೇಲ್ ಗುತ್ತು ನಾರಾಯಣ ಪೂಜಾರ್ನೆರ್ಲು. 11.83, 13.11. ಫೈನಲ್ ಪ್ರವೇಶ ಮಲ್ದಿನ ಶ್ರೀ ಮಹಾಮಾಯ ಕಲ್ಲೇರಿ ಪಂಜಿಕುಡೇಲ್ ಗುತ್ತು ನಾರಾಯಣ ಪೂಜಾರ್ನ ಎರಡನೇ ಗಿಡ ಕುಂದಪಾರಂದಾಡಿ ಮಾಸ್ತಿಕಟ್ಟೆ ಸ್ವರೂಪಿರ್. ಹೊರ ಚಪ್ಪಾಳಿ ಬಿಟ್ಲಿ ಫೈನಲ್ ಪ್ರವೇಶ ಮಲ್ತಾ ಇರು. ಲವಕರೆ ಕಕ್ಕಬದ ಕುಚಕರೆ ಮಾಣಿಗಿ. ಲವಕರೆತ 11.83, 11.86, 0.3. ವರ ಮಾತ ಚಪ್ಪಾಳೆ ತೊಟ್ಟುಡು. ಲವಕರೆಟ್ ಬತ್ತನ 11.83. ಕಕ್ಕಪದವು ಪೆರುಂಗಾಲು ಬಾಬು ತನಿಯಪ್ಪ ಗೌಡರ ನೇರ್ಲು. ನಾಲ್ಕನೇ ವರ್ಷದ ಭಾಗವಹಿಸತನ 27 ಜೊತೆ ನಾವರ್ದ ಮಲ್ಲ ವಿಭಾಗದ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ತರಿ. ಚಪ್ಪಾಳೆ ತಟ್ಟರು. ಒಂಜಿ ಕ್ರಮ ಉಂಡು, ಒಂಜಿ ಕ್ರಮ ಉಂಡು. ಫೈನಲ್ ಪ್ರವೇಶ ಮಲ್ತನ ಕಕ್ಕಪದವು ಪೆರುಂಗಾಲು ಬಾಬು ತನಿಯಪ್ಪ ಗೌಡರ ನೇರ್ಲು ನಾವು ಅಡಗಿರ್ತಾರೆ. ಕಕ್ಕೆಪದವು ಪೆರುಂಗಾಲು ಬಾಬು ಮತ್ತು ಪೆರುಂಗಾಲು ಕೃತಿಕ್ ಗೌಡರು 0.3 ಕೊಡ್ತಾರೆ. ಲವಕರ ಜಿಪ್ಪಾಡಿಗೆ ಕುಚಕರ ವೇಣೂರು ಮೂಡು ಕೋಡಿಗೆ. ಲವಕರತ್ತ 12.18, 12.33. ಲವಕರತ್ತ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ ಹೊಳ್ಳೆರ್ನೇರ್ಲು. ನಾಲ್ಕನೇ ವರ್ಷದ ಭಾಗವಹಿಸತನ 20 ಜೊತೆ ಬಲ್ಲದ ಮಲ್ಲ ವಿಭಾಗದಲ್ಲಿ ಫೈನಲ್ ಪ್ರವೇಶ ಮಲ್ತಿರಿ. ಫೈನಲ್ ಪ್ರವೇಶ ಮಲ್ತಾರ ನೂಜುಪ್ಪಾಡಿ ಡಾಕ್ಟರ್ ಪ್ರವೀಣ್ ಹೊಳ್ಳೆರ್ನೇರ್ಲನ್ನು ಗಿಡ್తున్నారు. ಬೈಂದೂರು ವಿವೇಕ್ ಪೂಜಾರು. ಸೇರ್ದಿಂಚಿ ಮಾತ ಕಂಬಳ. ಅಣ್ಣ, ಎಲ್ಲೆಡೆ ಪರದು ಅಪಿತ್ತು ಅಣ್ಣ ನಿಕಲೊಂಚು ಪಿರತ್ತಲೆ. ಕಂಬಳದ ಕರೆಕ್ಟ್ ಬರಿಟ್ಟೆ ಬಂದಾಣ ತೋಲೆಗೆ. ನರಿಂಗಾನ ಗ್ರಾಮೋತ್ಸವ. ನನಗೆ ತಿರ್ಚಾಪ್ಲೆ ಓಯ್ ಮೆತ್ತಿತ್ನಾರು. ಕಟ್ಟೆಗೆ ಕುಶಕರೆ ಮೋರ್ಲಗೆ. ಲವಕರತ್ತ 13.15, 13.76. ಲವಕರತ್ತ ದೊಡ್ಲಾಡಿ ಅಡ್ವಿನ್ ರವಿರಾಜ್ ಶೆಟ್ರು ನೇರ್ಲೆಗೆ. ನಾಲ್ಕನೇ ವರ್ಷ ಲವಕರೆಟ್ ವೇಣೂರು ಮೂಡು ಕೋಡಿ ಗಣೇಶ ನಾರಾಯಣ ಪಂಡಿತರನವೇ. ಕುಶಕರೆಟ್ ಮಿಯಾರ್ ಪ್ರಸಾದ್ ಶಕ್ತಿ ಪ್ರಸಾದ್ ಶೆಟ್ಟನಯ್ಯೇ. ಕುಶಕರತ್ತ 11.75, 12.15. ಕುಶಕರತ್ತ 11.75. ಮಿಜಾರ್ ಪ್ರಸಾದ್ ನಳದ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ದಿರಲು. ನಾಲ್ಕನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡು ಕರೆ ಕಂಬ್ಳಡಿ ಭಾಗವಹಿಸೋದನ್ನ 26 ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಾಡ್ತಾರೆ. ಚಪ್ಪಾಳಿಜ್ಜಿ ಅಲ್ಲಿ 12 ಗಂಟೆ ರಾತ್ರಿ ಶಬ್ದ ಒಂಜಿಗೆ ಉಂಡು. ಅವು ಸಾಧಾರಣ 12 ಗಂಟೆ ರಾತ್ರಿ ಬರ್ಪುನ ಶಬ್ದ. ನಿಖಿಲ್ ಮತ್ತೆ ಕೈ ತಟ್ಟದೆ ಕುಳಿನತಿ. ಫೈನಲ್ ಪ್ರವೇಶ ಮಾಡ್ತಾನ. Mijar Prasad ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಒಂದನೇ ನಂಬರ್ ಗಿಡ್ತಿನಾರು. ಮಿಜಾರ್ ಅಶ್ವತ್ಥಪುರ ಶ್ರೀ ಬಿಡ್ತಾರೆ. ಲವಕರ ಬೋಳಾರಗೆ ಕುಶಕರ ಇರುವ ಅಲ್ಲಿ ದೊಡ್ಡ ಗುತ್ತುಗು. ಲವಕರತ್ತ 12:22, 13:53. ಲವಕರತ್ತ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ ನೇರ್ಲು ಭಾಗವಹಿಸೋದನ್ನ 10 ಜೊತೆ ಅಡ್ಡ ಬಲ ಇದಿರ್ಲಿಡಿ. 4ನೇ ವರ್ಷದ ನರಿಂಗಾಣದ ಲವಕುಶ ಜೋಡುಕರ ಕಂಬಳಡೆ ಪ್ರವೇಶ ಮಲ್ತೇರಿ. ಚಪ್ಪಾಳಿ ಜೊತೆ ನಿಗಲ. 12.22 ಫೈನಲ್ ಪ್ರವೇಶ ಮಲ್ತಾನೆ ಬೋರ್ ಸುಶಾಲ್ ಕೆ ಪೂಜಾರ ನೇರ್ಲನ್ ಗಿಡ್ತಿನಾರೆ ಭಟ್ಕಳ ಪಾಂಡು. ಒಂದು ಪುದಾರಿ ಎಲ್ಲಿ ಅಣ್ಣ ನಿಗಲಿಗೆ ಚಪ್ಪಾಳೆ ತಟ್ರ? ಓ ದೇವರೇ, ನಿಗಲ್ನ ಒಂಜಿ ಜಿಪುಣತನನೇ. ಆರೋಗ್ಯ ಶಾಸ್ತ್ರೋಡು ಪೂತ್ಕೇನ್ಲೆ ನಿಗಲ್ನ ಡಾಕ್ಟರ್ಡ ಏಪಲ hand massage is very good for health. ಲವಕರ ಬೆಳವಾಯ್ಪರ ಉಡುಪತಿ ಗೊತ್ತಗು ಕುಶಕರ ಏರ್ಮಾಲ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗ್ಡೆರಿಗೆ. ಲವಕರತ್ತ ಲವಕರತ್ತ 12:41, 13:84. ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ್ ಬಿ ಶೆಟ್ಟರ್ ನೇರ್ಲು. ಲವಕರೆ ಆಮ್ಲಮಗರಗು ಕುಶಕರೆ ಸುರತ್ ಕಲ್ಗೆ. ಲವಕರತ್ತ ಲವಕರತ್ತ 11:99, 12:57. ಲವಕರತ್ತ ಆಮ್ಲಮಗರು ಕೊಟ್ರಗುತ್ತು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಒಂದೇ ನಂಬರ್ ತಿರ್ಲಗಿ ಭಾಗವಹಿಸೋದನ್ನ 22 ಜೊತೆ ಎರಲಡಿ ಫೈನಲ್ ಪ್ರವೇಶ ಮಲ್ತೀರಿ. ಆಮ್ಲಮಗರು ಕೊಟ್ರಗುತ್ತು ಅನರ್ಘ್ಯ ನಿಖಿಲ್ ಕೊಟ್ಟಾರನ ಒಂದೇ ನಂಬರ್ ತೆರಲು. ಏರ್ಲ ಚಪ್ಪಾಳೆ ತಟ್ಟು ಜನತೆ ಬುಡ್ಚಿ. ಫೈನಲ್ ಪ್ರವೇಶ ಮಲ್ತಾರ ಆಮ್ಲಮಗರು ಕೊಟ್ರಗುತ್ತು ಅನರ್ಘ್ಯ ನಿಖಿಲ್ ಕೊಟ್ಟಾರನ ಒಂದೇ ನಂಬರ್ ತೆರಲು ಗಿಡ್ತಿನಾರು. ಮಂದಾರ್ತಿ ಶಿರೂರು ಭರತ್ ನಾಯ್ಕರಿ. ಟೈಮಿಂಗ್ಸ್ ಬಟ್ ಟೈಮಿಂಗ್ಸ್. ಲವಕರೆ ಗೋಲ್ತಮ ಜಲದೇವಚ್ಚೆ ಎಡ್ವಿನ್ ಮೋನಪ್ಪ ಪೂಜಾರಿಗೆ ಕುಶಕರ ಅಡಕಲ ಕಟ್ಟಚಂದ್ರ ಸಕ್ಕುಲಾಲ್ರನ್ನಯ್ಯೇ. ಕುಶಕರತ್ತ 11:68, 12:38. ಕುಶಕರೆಟ್ಟು ಬತ್ತನ ಭಾಗವಹಿಸೋದನ್ನ 84 ಜೊತೆ ನಾವೆರ್ದ ಎಲ್ಲೇ ವಿಭಾಗದ ಇರ್ಲಿಡಿ ಫೈನಲ್ ಪ್ರವೇಶ ಮಲ್ತೇರಿ. ಅಡಕಲ ಕಟ್ಟೆ ಚಂದ್ರಹಾಸ ಕುಲಾಲ್ರಿನ ಒಂಜನೇ ನಂಬರ್ ದೇರ್ಲು 84 ಜೊತೆ ಇಟ್ಟು ಫೈನಲ್ ಪ್ರವೇಶ ಮಲ್ತರಣ್ಣ. ಒಂಜಿ ಚಪ್ಪಾಳ ತಟ್ಟಾರನಿಗಲಿ. ಫೈನಲ್ ಪ್ರವೇಶ ಮಲ್ತನ ಅಡಕಲ ಕಟ್ಟೆ ಚಂದ್ರಹಾಸ ಕುಲಾಲ್ರಿನ ಒಂಜನೇ ನಂಬರ್ ದೇರ್ಲನ್ ಗಿಡ್ತಿನಾರು. ಪಡುಸಾಂತೂರು ಪೃಥ್ವಿರಾಜ್ ಪೂಜಾರು ಮೇರೆಗಿಜ್ಜೋಡು ನಿಖಿಲ್ ಒಂಜಿ 4 ಕಂಬಳಕ್ಕೆ ಪೋಡಿ ನಲ್ಲ 84 ಜೊತೆ ಇಟ್ಟು ಒಂಜಿ ಫೈನಲ್ ಪ್ರವೇಶ ಮಲ್ಪನಾಗ ಅಣ್ಣ ಐನಾತು ಬೇಕ ನಿಖಿಲಿ. ಲವಕರೆಟ್ ಪದ ಕರ್ನಾಟಕ ಪ್ಲೇ ಬಿಡಿಸೋದರ್ ನೇರ್ಲು ಕುಚಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲಗಿ. ಲವಕರತ್ತ ಲವಕರತ್ತ 11:68, 12:80. 11:68, 12:80. ಲವಕರೆಟ್ ಬತ್ತನ ಪದವು ಕನ್ನಡಕ ಫ್ಲೇವಿ ಡಿಸೋಜರ್ನ ನಾವೆರ್ದ ಎಲ್ಲಿ ವಿಭಾಗದಲ್ಲಿ ಭಾಗವಹಿಸೋದನ್ನ 84 ಜೊತೆ ಇರಲಿಡಿ ಫೈನಲ್ ಪ್ರವೇಶ ಮಲ್ತೇರಿ. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ ನೇರ್ಲು. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಎಲ್ಲನ್ನು ಗಿಡ್ತನಾರೆ ಬೈಂದೂರು ಮಂಜುನಾಥ ಗೌಡಿಯರು. ಟೈಮಿಂಗ್ಸ್ ಮಾಡಿ, ಟೈಮಿಂಗ್ಸ್ ಮಾಡಿ.